ಹಾಯ್ ಹಲೋ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಟು ಧನು ವಿರುವಾಸ್ ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ ಸುಸ್ವಾಗತ. ಯಾನಿ ಬೈದು ಅಲ್ಪ ಪಂಡ ಪಿ ಸಿ ರೋಡು ಬತ್ತನ್ನ ಒಂಜಿ ಬಂಜಿ ನಿಲೀಕೆ ತಿನ್ನೋಡು ಅಂಚನೆ ಮಸ್ತ್ ಹೆಡ್ಡೆ ಹೊಡು ಪಂದಾಂಡ ಈ ಒಂಜಿ ಇಲ್ಲೇ ಗೂಡಂಗಡಿ ಫಾಸ್ಟ್ ಫುಡ್ಗೂ ಬರೋಡು ಬೇರ್ನ ಒಂಜಿ ಕೈ ರುಚಿ ಮಂತ್ ಕೊರ್ನಂಚಿನ ಒಂಜಿ ಐಟಮ್ ಆವಡ್ ಐತ ಕ್ವಾಂಟಿಟಿ ಆವಡ್ ಬಾರಿ ಪೊರ್ಲಾದು ಮಸ್ತ್ ಎಡ್ಡೆ ಇಪ್ಪುಂಡು. ಇಂಡಿಯನ್ ಆಯಿಲ್ ತಲ್ಪ ದುಂಬು ರಂಗೋಲಿ ಹೋಟೆಲ್ ತಲ್ಪ ಅಪೋಸಿಟ್ ಇತ್ತಿಂಡು ಇತ್ತೆ ಇಂಡಿಯನ್ ಆಯಿಲ್ ತಲ್ಪ ಪೆಟ್ರೋಲ್ ಒಂಬುದ ಅಂಚಿನ ಅಲ್ಪನೆ ಬರಿಟ್ಟು ಈ ಒಂಜಿ ಇಲ್ಲೇ ಗೂಡಂಗಡಿ ರೆಸ್ಟೋರೆಂಟ್ ಮಲ್ದೇರು ಬೇರೆ ಭಾರಿ ಎಡ್ಡೆ ಫುಡ್ ಇಪ್ಪುಂಡು. ನೀರು ದೋಸೆಗೆ ಯಾನಿನಿ ಚಿಕನ್ ಚಿಲ್ಲಿ ಜೊತೊಂಡೆ ಭಾರಿ ಪಂಡ ಭಾರಿ ಸೂಪರ್ ಆದಿತ್ತಂಡು. ಎಂಕ್ ಬೇರೆ ಫುಡ್ ಯಾನ್ ಫ್ರೆಂಡ್ಸ್ನೆಲ್ಲ ತುಂಬೋದಿತ್ತೆ ಆ ಕುಲ್ಲ ಮಸ್ತ್ ಪುಗಾರ್ದಿರದೆ ಪಂಡ ಭಾರಿ ಎಡ್ಡೆಂಡು ಮುಲ್ತ ಫುಡ್ ಪಂಡದು ಅಂಚಾದಿಪ್ಪುನ ಯಾನ್ ಚಿಕನ್ ಚಿಲ್ಲಿ ತಿಂದೆ. ಬೇರೆ ಐಟಮ್ ಮುಳ್ಳು ನೂಡಲ್ಸ್ ಆವಡ್ ಅಂಚನೆ ರೈಸ್ ಆವಡ್ ಆಮ್ಲೆಟ್ ಬ್ರೆಡ್ ಆಮ್ಲೆಟ್ ಬೊಕ್ಕ ಚಿಕನ್ ಐಟಮ್ ಚಿಕನ್ ಸುಕ್ಕ ಚಿಕನ್ ಪುಲಿ ಮುಂಚಿ ಬೊಕ್ಕ ಚಿಕನ್ ಪೆಪ್ಪರ್ ಅಂಚನೆ ಕುರಿತ ಮಾಸ ಬೋಟಿ ಅವರ ತಿಕ್ಕೊಂಡು ಮಸ್ತ್ ಎಲ್ಲ ಕಾಸ್ಟ್ಲಿ ಪುಜಿ ₹80 ಕ್ವಾಂಟಿಟಿ ಮಸ್ತ್ ಎಡ್ಡೆ ಪುಂಡು ಪಂಡದು ಏನು ಪಣೊಂದುಲ್ಲ ಬಲೆ ವಿಸಿಟ್ ಮಲ್ಪಲೆ ಎಂದು ನಮ್ಮನ ಬಿಸಿ ರೋಡ್ ಅಲ್ಪ ಉಪ್ಪುನ ಅಂಚನೆ ಇಂಡಿಯನ್ ಆಯಿಲ್ದ ಸೈಡ್ಡೇ ಉಂಡು ಮಾತೆರ್ಲ ಬಲೆ ಅಂಚನೆ ತೂಲೆ ಒಂಜಿ ಟೇಸ್ಟ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಏನ ಚಾನಲ್ ఆయన అది సబ్స్క్రైబ్ అనుకుని ఎన్న తిందిలా అండి పూర ఖాళీ అని భారీ సూపర్ ఎత్తుంది బండ భారీ సూపర్ ఎత్తుంది భారీ సూపర్ అది ಹೆಡ್ಡಿದ್ದಿನ ಪೀಸಲು ಪೂರ ತುಲೆ ಎಂಚ ತಿಂತ ತುಲೆ ಫುಲ್ಲು ಖಾಲಿ ಮಲ್ತೆ ಅಂಚನೆ ಒಂದು ಜೆಲ್ಲು ಜ್ಯೂಸ್ ತಂದಿತ್ತೆ ಖಾಲಿ ಇಂಕು ₹195 ಆಯ್ನಿ ನೀ ಆಜಿ ನೀರು ದೋಸೆ ರಡ್ ಬಾಯ್ಲ್ಡ್ ఒక ಚಿಕನ್ ಚಿಲ್ಲಿ 5 ಬೊಕ್ಕ ಒಂಜಿ ಎಳ್ಳು ₹190 ಆಯ್ನಿ ಖಾಲಿ ಇಂಕ್ ಭಾರಿ ಎಡ್ಡೆತ್ತಂಡು ವಿಸಿಟ್ ಮನ್ಪುಲೆ ತೂಲೆ ವೀಡಿಯೋ ಬಲೆ ಆ ಶಾಪು ಲಾಸ್ಟ್ ಅದು ಏನು ಪಾಡ್ದೆ ಲಾಸ್ಟಿಗೆ ಶಾಪ್ದ ಫೋಟೋ ಪಾಡ್ದೆ ಬಿಸಿ ಒಡ್ಡು ಎರಡಲ್ಲ ಬತ್ತಾರನ ಸ್ವಲ್ಪ ತಿಂದದ್ದು ಪೋಲೆ. ಓಕೆ ಟಾಟಾ ಬೈ ಬೈ ಟೇಕ್ ಕೇರ್ ತಿಕ್ಕಗ.